ಹಾಯ್ ನಮಸ್ಕಾರ ಮಾತ್ರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತೆಲ್ಲ ಎಂಚೊಲ್ಲರು ಸೌಖ್ಯದ ಸೊ ಇನಿ ಇಂಡಿಪೆಂಡೆನ್ಸ್ ಡೇ ಅಂಚಾದ ಮಾತೆರೆಗಳ ಸ್ವತಂತ್ರ ದಿನಾಚರಣೆದ ಶುಭಾಶಯಲು ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಬಟ್ ವಿಡಿಯೋ ಬಂದಾಗ ಇಂಡಿಪೆಂಡೆನ್ಸ್ ಡೇ ಪ್ರಕಾರ ಇದು ಉಪ್ಪುಂಡು ಏಪ ಬರ್ಪಣ ಅಂದ್ ಗೊತ್ತಿಜ್ಜಿ ಬಟ್ ಇನಿ ಇಂಡಿಪೆಂಡೆನ್ಸ್ ಡೇ ದಿನ ಏನು ವ್ಲಾಗ್ ಮಂತೊಂದುಲ್ಲೆ ಸೊ ಎಂಕಲು ದೂರ ಪೋಂದುಲ್ಲ ಪಂಡ ಎಂಕಲು ಮಂತ್ರಾಲಯಗ್ ಬಿದ್ದಾಡ್ದೀನಿ ಸೊ ಗುರುರಾಯರ್ ನಡೆ ಅಂಚ ಮಸ್ತ್ ಟೈಮ್ ಉಡ್ದಿಂಚ ಒಂಜಿ ಪೋಡು ಬಂದ ಆಶೆ ಇತ್ತಂಡು ಫೈನಲಿ ಇನಿ ಎಂಕ್ಲಿಗ್ ಪೋಪಿನ ಒಂಜಿ ಭಾಗ್ಯ ಸೊ ಓಕೆ ಅಂಚಾದ ಎಂಕುಲು ಬಿದ್ದಾಡ್ದ ಫ್ಯಾಮಿಲಿ ಯಾನ್ ಮೌಲ್ಯ ದಿತ್ಯ ಹಸ್ಬೆಂಡ್ ಸೊ ಎಂಕುಲು ಬೊಕ ಹಸ್ಬೆಂಡ್ನ ಫ್ರೆಂಡ್ನ ಫ್ಯಾಮಿಲಿ ಉಳ್ಳೇರು ಸೊ ಲಾಸ್ಟ್ ಟೈಮ್ ಎಂಕುಲು ಶಿರಡಿಗ್ಲ ಒಟ್ಟಿಗೆ ಪೋತೀನಿ ಆಕುಲು ಈ ಸತಿ ಎಂಕುಲು ಒಟ್ಟಿಗೆ ಪೋಂದುಲ್ಲ ಅಂಚ ಬೊಕ ಎಂಕುಲು ಪೋಪಿನಿ ಬಸ್ ಟೂರಿಸ್ಟ್ ಬಸ್ ಅಂದ ಅಂಚಾಕ ನನ್ನ ಪ್ಯಾಕೇಜ್ ಸೊ ಓಕೆ ಪೋಂದಿಲ್ಲ ಪೋಯಿ ನಿಕ್ಕುಲ್ಲ ಎಂಗನೊಟ್ಟಿಗೆ ಬಲೆ ಏರೆಗ್ ಮಾತ ಒಂಜಿ ಎನ್ನದಿತ್ತರ ರಾಯರ್ ನಡಿ ಪೂರೆಗ್ಲ ಎತ್ತಡು ಪೋಪಿನ ಬಂದು ಸೊ ಒಂಜಿ ಎತ್ತೆ ಯಾನ್ಲ ನಿಕ್ಲೇನ ಒಂಜಿ ಅಡೇ ಮುಟ್ಲೆ ತಂದು ಪೋಪೆ ಹೊರ ಪೋದು ಬರ್ಕ ಓಕೆ ಇತ್ತೆ ಒಂಜಿ ಐನರೆ ಅನಾಗ ಬಸ್ ಬರ್ಪುಂಡು ಇಂಚ ವಿಟ್ಲರ್ದ ಪೋಪಿನ ಬಸ್ ಡೀಟೇಲ್ ಬೋರ್ಡ್ ಏನು ಬಂಪೆ ತೂಕ ಪೋಯಿ ಬರ್ಕ ಕರೆಕ್ಟ್ ಗೊತ್ತು ಜೇಂಕಲ ಸೊ ಅಂಚ ಪಿದರ್ದ ಸೊ ಓಕೆ ಪೊಯ್ ನಮ್ಮ ಮೌಲ್ಯನ ಹೇರ್ ಸ್ಟೈಲು ಫುಲ್ಲು ಚೇಂಜ್ ಆದದು ದೇವಸ್ಥಾನ ಕಟ್ಟೋಡವ ಇಂಚ ಅಂಚನ ಕುಡಲ ಬರ್ಪೂಜ ಪೂಜೆಲ್ಲ ಫುಲ್ಲು ಪೂಜೆದು ಬಂದು ಹಾಂ ಪೂಜೆ ಇಂಚ ಹಾಂ ತಿರ್ಗಿ ಓ ಚೇಂಜ್ ಆಯ್ತು ಬಾಯ್ ಆಯ್ತಲ್ಲ ಬಾಯ್ Open the door. Open the door. ಬಾಕಿಲ್ ದಪ್ಪಲೆ ಜಗ Open the door. Open the door. Go. Open the door. ಆಯ್ತು ಸರ್ ಆಯಿತು ರಿಕ್ಷಾ ಹಿಡ್ಬೋದು ಬಸ್ ಸ್ಟ್ಯಾಂಡ್ ಇಂಚ ಬಂದು ನಮ್ಮ ಮರತೆ ಹೋಗಿನಿ ಮಾರೆ ರಿಯಾನ್ಶ್ ಲಾಸ್ಟ್ ಟೈಮ್ ನಾ ಮೋಲ್ ತಿಕ್ಕಿನಿ ಬನ್ಲೆಗೆ ನೆನಪುಂಡ ರೈಲ್ವೆ ಸ್ಟೇಷನ್ ದೂರ ಹೋಯ್ನಿ ಓಡಿ ಹೋಗ್ತೀನಿ ಶಿರಡಿ ಶಿರಡಿ ಪೋತಿನ ಅದು ಒಟ್ಟಿಗೆ ಅವೇ ಇನ್ನು ಓಡಿ ಹೋಗ್ತೀನಮ್ಮ ಇನ್ನು ಓಡಿ ಹೋಗ್ತೀನಿ ಮಂತ್ರಾಲಯ ವೆರಿ ಗುಡ್ ಅಂಚ ನಂಬರ್ ಬರಲೆ ಬಸ್ ಫುಲ್ ಖಾಲಿ ಉಂಟು ಒಂದು ಸಿಂಗಲ್ ರೆಡ್ ಡಬಲ್ ಫೈನಲಿ ನಮ್ಮ ಮುಲ್ತುನೆ ಬಸಡು ಗುಲ್ಯ ಸೊ ಸ್ಲೀಪರ್ ತಾನಿ ಸನ್ನಿ ಸೊ ಆರ್ ಹಸ್ಬೆಂಡ್ನ ಫ್ರೆಂಡ್ ಅರ್ನ ಫ್ಯಾಮಿಲಿ ಕಂಟಿನ್ಯೂ ಫುಲ್ ಸ್ಲೀಪರ್ ನಿತ್ಯ ನಿದ್ರೆ ಅದನ್ನ ಡಿಸ್ಕಸ್ ಆಗುಂಟು ಅದೇ ಬಾಬಾ ಓ ಮೊಬೈಲ್ ಸೊ ಬಸ್ ಬತ್ತದು ವೈಕೆ ಟ್ರಾವೆಲ್ಸ್ ಬಂದು ಒಂದು ಕುಡ್ಲಾಗ್ ಪಂಡ ಲಾಲ್ಬಾಗ್ 5:30 6 ಅಂಚ ಬರ್ಪುಂಡು ಬೊಕ ಅವು ಮಂತ್ರಾಲಯ ಪೋಪಿನ ಬಸ್ ಸೊ ಮಿಡ್ಲಿಡ್ ಮಸ್ತ್ ಜನ ಪಿಕಪ್ ಉಪ್ಪುವೆರು ಇದು ಪ್ಯಾಕೇಜ್ ಅತ್ತು ಓಕೆ ಇಂದು ನಮ್ಮ ಪೋಯರೆ ಒಂಜಿ ಮಾತ್ರ ಜಸ್ಟ್ ಪೋಯರೆ ಮಾತ್ರ ಮಂತ್ರಾಲಯ ಮುಟ್ಟ ಬೊಕ ಬನ್ನಗಲ ಸೇಮ್ ಬಸ್ ಅಕನನೆ ಪ್ಯಾಕೇಜ್ ಪಂಡ ಅಕ್ಕನ ಫುಡ್ಡು ಅಕನ್ಲು ಅಕುಲಿ ಪೂರ ಅಂಚಪುರ ದಾಲೇಜಿಗೆ ಜಸ್ಟ್ ಪಿಕ್ ಆ್ಯಂಡ್ ಡ್ರಾಪ್ ಆತೆ ಮುಲ್ಪ ಮಕನ ಬಸ್ ಇಂಗುಲು ಮಂದಿನಿ ನಾನು ಪ್ಯಾಕೇಜ್ ಬಂದಿಂದಿತ್ತೆ ಬಟ್ ಪ್ಯಾಕೇಜ್ ಅತ್ತು ಸೊ ಪಿಕ್ ಆ್ಯಂಡ್ ಡ್ರಾಪ್ ಆತೆ
ಎಂಗ್ಲೇನು ಮಂತ್ರಾಲಯ ಮುಟ್ಟ ಬುಡ್ಪೇರು ಬಕ್ಕ ಕೂಡ ನೆಕ್ಸ್ಟ್ ಎಂಗ್ಲು ಕೂಡ ಬಸ್ ಬುಕ್ ಮಂದ ಅವು ಸೇಮ್ ಒಂದುವೆ ವೈಕೇದಕ ನಾನು ಬಸ್ ಪಿರ ರಿಟರ್ನ್ ಬರಿಯರಂಚ ಓಕೆ ಇತ್ತೆ ಎಂಕುಲು ಪೋಂದುಲ್ಲ ಸೊ ಪೋನಾಗ ಒಂಜಿ ಕೆಲವೊಂಜಿ ವೀಡಿಯೋಸ್ ನಿಕ್ಲಡ್ ಶೇರ್ ಮಂತೊಂದುಲ್ಲೆ ಸೊ ಬಸ್ ಟಿಕೆಟ್ ಕುಲ್ಲುನದ ಬಸ್ ದಾದ ಬಾತಿರ ಒಂದು ಪೋಪಿನಿ ಎಂಕುಲು ಫುಲ್ ಸೊ ಓಕೆ ಎನ್ನ ಗಂಟೆಗೆ ಲಕ್ಷ ದಿತ್ಯ ಒಂಜಿ ಪ್ಯಾಕೆಟ್ ಖಾರ ಕಟ್ಟಿ ಒಂದು ಬುಲ್ದಲ್ ಕೊರ್ಪು ನಿಜ್ಜಲ್ ಸೊ ಗಂಟೆ ಎನ್ಮರೆ ಆಂಡ್ ಬತ್ತೆ ಸೊ ಇತ್ತೆ ವನಸ್ಗೆ ಹೊಟ್ಟೆಲಿಕ್ಕೆ ಹೋದುಲ್ಲ ಉಂತವೇ ಓಡಿ ಭಕ್ತ ನಂದು ಗೊತ್ತುಜಿ ಮಾತ್ರ ನಮ್ಮ ಸಿದ್ದಾಪುರ ಸಿದ್ದಾಪುರ ಭತ್ತ ಸಿದ್ದಾಪುರ ಸೊ ಮೂಲೊಂದು ಹೋಟೆಲ್ ಸುಖ ಸಾಗರ್ ಪಂದು ಅಡಿಗೆ ಬರ್ತ ತೂಕ ತೋವೆ ಕೊಡ್ತೀನಿ ಫ್ರೈಡ್ ರೈಸ್ಗೆ ಮುಲ್ಪ ದಾಲ್ ಕೊಡ್ತೀನಿ ತೋವೆ ಈಗ ಏರಿ ಗಿಪ್ಪಲಿ ಉಂಟು ವನಸ್ಮತ ಆಡು ಇತ್ತೆ ನಮ್ಮ ಪೋಂದುಲ್ಲ ಸೊ ಒಂದೊಂದು ಇದಾದ ಘಾಟಿ ಸೆಕ್ಷನ್ ಗೊತ್ತಿಲ್ಲ ಪೋಂದುಂಡು ಮಾತ್ರ ಶಿವಮೊಗ್ಗ ಶಿವಮೊಗ್ಗ ಅಲ್ಪ ತೂತೀನಿ ಬಕಂದು ನಾನು ಜೊಪ್ಪುನಂತೆ ಬಕ್ಕ ಬ್ಲಾಗ್ ಕಾಂಡೆ ಬಕ್ಕಲು ಕಂಟಿನ್ಯೂ ಮಾಡ್ತು ನಮ್ಮ ಜನ್ಮ ಎಮ್ಮರನಾಗ ರೀಚ್ ಆಗ ಅದ ಮೌಲ್ಯಗಳ ದಿತ್ಯಗಳ ನಿದ್ರೆ ಸೊ ತುಲೆ ಬಸಟೊಂದು ಆರ ಮಾಡಿಂಚ ಜೊತೊಂದು ಪೋಲಿ ಸ್ಲೀಪರ್ ಆಂಡ ಓಕೆ ಬಟ್ ಎಂಕ್ ನಿದ್ರೆ ಬೂರುಜಿ ಬಸಟ್ ಪೋಪಿನ ಮಂಡನೆ ಒಂಥರ ಪೋಡಿಗೆನೆ ಆಪಿನಿ ಎಂಕ್ ಲಾಂಗ್ ಜರ್ನಿ ಬಕ್ಕ ಯಾನ್ ಗಡಿ ಗಡಿ ಎಪಿದೈತು ಒಂದು ದಾಲ ತೋಜಿ ಕತ್ತಲೆ ಆಂಡ ಒಂಚೂರು ಪಗೇಲು ಪುರ ಆಂಡ ಒಂಚೂರು ವ್ಯೂ ಮಾತ ಬಕ್ಕ ನೇಚರ್ ಮಾತ ಇಂಚ ತೂವೊಂದು ಪೋಲಿ ಬಟ್ ಕತ್ತಲೆಡ್ ದಾದ ತೋಪಿನಿ ಬಟ್ ಡ್ರೈ ಮನ್ಪುವೆ ಜೊಪ್ಪೆರೆ ಸೊ ಒಂಚೂರು ನಿದ್ರೆ ಬತ್ತದ ಕಾಂಡ ಯಾವ ಒಂದು ಬನ್ನಾಗ ಇಂಚ ಉಂಡು ತುಲಿ ಸೂಪರ್ ಪ್ಲೇಸ್ ಅಂತ ಸೂಪರ್ ಒಂಚೂರು ಹಳ್ಳಿ ಎಂದು ಅಂತೆ ಭಾರಿ ಶೋಕ್ ಉಂಟು ತುಲೆ ಇದು ಒಂಚೂರ್ಲಂದು ಬಿಲ್ಡಿಂಗ್ ಅವಡು ಪೂರ ಅಂಚಿನ ಮಲ್ಲ ದಾಲೇಜ್ ಫುಲ್ ಖಾಲಿ ಪೂರ ನಿದ್ರೆ ಉಂಡು ಸೊ ಬಸ್ ಬೋನುಂಡು ಗಂಟೆ ಆಚೆ ಕಾಲಾಡು ಏಲರಿಗೆ ರೀಚ್ ಆಪಾಗೆ ನನ್ನ ಒಂಜಿ ಗಂಟೆ ಸಾದಿ ಕೋಡೆ ಬೀಳ್ನ ಫುಲ್ ನನ್ನ ಸಾಕಾಂಡು ಮಾತ್ರ ಬಸ್ ಲಾಸ್ಟ್ ಸ್ಟಾಪ್ ಫುಲ್ ಖಾಲಿ ಜಾಗ ಬದನೆ ಫುಲ್ ಖಾಲಿ ಜಾಗ ಮಲ್ಲ ಕಲ್ಲು ಬಂಡೆ ಕಲ್ಲು ಸೊ ರೂಮು ಬೋಡಾಂಡ ನಮಕ್ ಬಸ್ ಚತ್ತಿಲಕನೆ ಅಲ್ಪನೆ ಏತ್ಲ ಜನ ಉಳ್ಳೇರು ರೂಮ್ ಬೋಡ ಪಂದಕ್ಕೇನೊಂದು ದಯಪಂಡ ಮಸ್ತ್ ಜನ ಬರೋಂದುಪ್ಪುರು ತಕ್ಲೆಗ್ ರೂಮ್ದೊಂದು ವ್ಯವಸ್ಥೆ ಮಂತು ಕೊರ್ಪೇರು ಸೊ ಎಂಕುಲು ಬಂದಾಗ ಮುಲ್ ರೂಮ್ ತಿಕ್ಕುಜಾದ ಅದನ್ನು ಫುಲ್ ರಶ್ ಪಂದಿನ ಇತ್ತ ಬಟ್ ಮುಲ್ ಏತ್ಲ ರೂಮ್ ತಿಕ್ಕೊಂಡು ಫ್ರೆಶ್ ಅಪ್ ಆಯರೆ ಸೊ ನಮಕ್ ಮಾತ್ರ ಅಕುಲು ಪಂಡಿನ ರೇಟ್ ಒಂಚೂರು ನಮ್ಮ ರೆಡಿ ಪೊಡು ಕೊರಿಯರೆ ದಯಪಂಡ ಅಕನ್ಲು
ಜಾಸ್ತಿ ಪುಂಡು ರೇಟ್ ಪೂರ. ಬಟ್ ಎಂಕುಲು ಒಂಜಿ ಫುಲ್ ಡೇಗ್ ಪಂಡ ಫ್ರೆಶ್ ಅಪ್ ಆಯರೆ ಬಕ್ಕ ದೇವಸ್ಥಾನ ಪೋದು ಕೂಡ ಬರಿಯರೆ ಲಗೇಜ್ ಮಾತ ದಿಯರೆ ಮಾತ ಒಂಜಿ ರೂಮು ಎಕ್ಸ್ಟ್ರಾ ಮಂತ ಪಂಡ ಎಂಕುಲು ಒಟ್ಟಿಗೆ ಮಂತಿನಿ ಶೇರ್ಡ್. ಸೊ ಒಂಜಿ ರೂಮು ಬೊಕ ಒಂಜಿ ಎಕ್ಸ್ಟ್ರಾ ಕಾಮನ್ ಬಾತ್ರೂಮ್ ಎಂಕುಲು ದೊತ್ತೊನ್ನಿ ಎಡ್ಡೆಂಡು ನೀಟ್ ಆ್ಯಂಡ್ ಕ್ಲೀನ್ ತೂವೊಲಿ ರೂಮ್ ಪೂರ ಮಸ್ತ್ ಎಡ್ಡೆಂಡು. ಸೊ ಫ್ರೆಶ್ ಅಪ್ ಆದ್ ನನ್ನ ಎಂಕುಲು ಪಿದಾರ್ದು ಟೆಂಪಲ್ಗೆ ಪೋಪ. ಸೊ ಈ ಒಂಜಿ ವ್ಲಾಗ್ನು ಏನು ಕಂಟಿನ್ಯೂ ಮನ್ಪುವೆ ನೆಕ್ಸ್ಟ್ ಕೂಡ ಪಾರ್ಟ್ 2. ಸೊ ಇಂಚೆತ್ತನೆ ಕನ ಬಸ್ಸಡ್ ಬರ್ಪಿನ ಜರ್ನಿ. ಸೊ ನೆಕ್ಸ್ಟ್ ಕೂಡ ಟೆಂಪಲ್ದ ಒಂಜಿ ವ್ಲಾಗ್ನು ಏನು ನೆಕ್ಸ್ಟ್ ಪಾರ್ಟ್ 2 ಪಾಡುವೆ. ಸೊ ಓಕೆ ಆತ್ನೆಟ್ಟ ಬಾಯ್.